ಹಿರಿಯ ಕಾಂಗ್ರೆಸ್ ಕಾರ್ಯಕರ್ತೆ ಸಾಮಾಜಿಕ ಮುಂದಾಳು ಶ್ರೀಮತಿ ದೇವಕಿ ಆರ್ ಉಳ್ಳಾಳ್ರನ್ನ ಖಂಡನೆ ಧಾರ್ಮಿಕ ಸಾಮಾಜಿಕ ಮುಂದಾಳು ರಾಘವ್ ಉಳ್ಳಾಲ್ ಇಂಚಗ್ ಕರೆದು ಬೋಧಿತದು ಅರನ ಸದ್ಗತಿ ಕ್ರಿಯೆ ನುಡಿನಮನ ಕಾರ್ಯಕ್ರಮ ಉಳ್ಳಾಲ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರ ಗುರುವಾರ ಮಧ್ಯಾಹ್ನ ನಡಪಾಯಿರು. ರಾಘವ್ ಉಳ್ಳಾಳ್ರು ಗೃಹಸ್ಥೆ ಆದ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮಲೆಡು ನಿರಂತರ ಪಾಲು ಪಡೆಯೊಂದು ಮಾತೆರೆಗಳ ಆತ್ಮೀಯರಾದಿತ್ತರು. ಮಾತೆರೆಗಳ ಹಿರಿಯರಾದ ಮಾರ್ಗದರ್ಶಕರಾದಿತ್ತಿನ ರಾಘವ್ ಉಳ್ಳಾಳ್ರನ್ನ ದಿವ್ಯಾತ್ಮಗ ಸದ್ಗತಿ ಚಿರಶಾಂತಿ ತಿಕ್ಕಡು ಪಡೆದು ಕುಳ್ಯ ಬಿಲ್ಲವ ಸಮಾಜದ ಮಾಜಿ ಅಧ್ಯಕ್ಷರು ಹರೀಶ್ ಮುಂಡೋಳಿ ನುಡಿನಮನ ಸಂದಾಯರು. ಹಿರಿಯರು ಮಾರ್ಗದರ್ಶಕರು ಐನಂದ ಚಿತ ರಾಘವ್ ಉಳ್ಳಾಲ್ ಕರಿನ 18 ತಾರೀಕು ದಾನಿ ದೇವರನ್ನ ಪಾದ ಸೇರಿದಿರು ಆನಿದ ಒಂಜಿ ಕಾರ್ಯಕ್ರಮ ಅಂತದ್ದು ಮುಜಿನ ದಿನ ತಾನಿ ಅರೆಗೆ ಬೂದಿಯಪ್ಪ ಬಂತದ್ದು ಇನಿ ಕಾಂಡೆ ಶಿವನ ಕ್ಷೇತ್ರಡು ಪಿಂಡ ಪ್ರಧಾನ ಮಂತದ್ದು ಇನಿ ಮಧ್ಯಾಹ್ನದಾನಿ ಅದನ್ನ ನಮ್ಮ ತುಳುನಾಡದ ಪಿರಾಕದ ಕಟ್ಟ ಪ್ರಕಾರವಾದ ಅರಿನ ಕಕ್ಕೆ ನುಪ್ಪುದಿ ಪಂಚಿನ ಕಾರ್ಯಕ್ರಮ ಇಲ್ಲಡ ಮಲ್ತದ ಅಂಚನೆ ಇನಿ ಅದನ್ನ ಉತ್ತರ ಕ್ರಿಯೆ ಕರಿದು ಪೋತಿನಂಚಿನ ರಾಘವ್ ಉಳ್ಳಾಲ್ ಹಲವಾರು ವರ್ಷದಿಂಚ ಒಂಜಿ ಗೃಹಸ್ಥೆ ಆದ ಬೇತೆ ಬೇತೆ ಒಂಜಿ ಕಾರ್ಯಕ್ರಮ ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಿದ ಇನಿ ನಮ್ಮನ್ನು ಗುರುದಾರ ದೇವರನ್ನ ಪಾದ ಸೇರಿದೆವು. ಅರಂಚಿನ ದೇವರನ್ನ ಪಾದ ಸೇರಿದ ಅದನ್ನ ಆತ್ಮಗೂ ದೇವರು ಸದ್ಗತಿ ಕೊರಡು ಅಂಚನೆ ಅನ್ನ ದುಃಖವನ್ನು ಅಗಲಿಸುವಂಚಿನ ಶಕ್ತಿನ ಅಕ್ಲೆನ ಒಡೆದಿ ಜೋಕ್ಲೆ ಅಂಚನೆ ಕುಟುಂಬರಿಗೆ ಕೊರಡು ಅಂಚನೆ ಇನಿ ಮಂತಿನಂಚಿನ ಒವೇ ಒಂಜಿ ಉತ್ತರೆ ಕಾರ್ಯಕ್ರಮ ಮಂತಿಂಚಿನ ಕಾರ್ಯಕ್ರಮ ಒವೇ ಥರದ ಲೋಪೋಪೇರ ಇತ್ತಿನ ಮಾತನ್ನ ಐನು ಮಾಪು ಮಲ್ತದ್ದು ಕುಟುಂಬ ಬರ್ಪಿನಂಚಿನ ಒವೇ ಥರದ ದುಃಖ ಅಂಚನೆ ನೋವು ಸಹಿಸುವ ಶಕ್ತಿ ಕೊರಡು ಅಂಚನೆ ಬೊಡೆದಿ ಜೋಕ್ಲಿಗೆ ನನ್ನಾತ ದುಂಬುಗು ಅದನ್ನ ಮಾರ್ಗದರ್ಶನ ಕೊರದು ಅರು ದೇವರನ್ನ ಪಾದ ಸೇರಡು ಅಂಚನೆ ಅನ್ನ ದೇವರನ್ನ ಪಾದ ಸೇರಿದು ಅರ್ನ ಮಾತ ದುಂಬುದ ಕಾರ್ಯಕ್ರಮವನ್ನು ಕುಟುಂಬ ಸೇರಿದು ಮನಪೇರು ಇಂಥ ಈ ಒಂಜಿ ಸಂದರ್ಭದ ಅವರಿಗೆ ಮಾತನ್ನ ಕುಟುಂಬರನ್ನ ಅಂಚನೆ ಹಿತೈಷಿಗಳ ಸಾರ್ವಜನಿಕರ ಪರವಾದ ಒಂಜಿ ಬಾಷ್ಪಾಂಜಲಿ ಕೊರೊಂದಿಲ್ಲ ಅಂಚನೆ ಅರ್ನ ಆತ್ಮಗೂ ದೇವರು ಚಿರಶಾಂತಿನ ಕೊರದು ಮಾತಿರಲ್ಲ ಅರ್ನ ಅರೆಗೆ ಪಾದಗೂ ರಡ್ಡು ಪೂನು ಪಾಡದು ಅರ್ನ ಆತ್ಮಗೂ ಶಾಂತಿ ತಿಕ್ಕಡೆ ಬಂದು ಮಾತಿರಲ್ಲ ಈ ಸಂದರ್ಭಗಳು ಪ್ರಾರ್ಥನೆ ಆತ್ಮಗೂ ಶಾಂತಿ ತಿಕ್ಕಡೆ ಬರೋದು ನಮ್ಮ ಮಾತಿರಲ್ಲ ಒಂಜಿ ನಿಮಿಷ ಪ್ರಾರ್ಥನೆ ಮಲ್ಪೋಡು ಬಂದು ಈ ಸಂದರ್ಭ ವಿನಂತಿ ಮಾಡಿ.
ಮಾಜಿ ಶಾಸಕರು ಕೆ ಜಯರಾಮ್ ಶೆಟ್ಟಿ, ಪರಿಸರದ ಪ್ರಮುಖರು KT ಸುವರ್ಣ, ಚಂದ್ರಶೇಖರ್ ಉಚ್ಚಿಲ್ ಸೇರಿದಂತೆ ಧಾರ್ಮಿಕ ಸಾಮಾಜಿಕ ಮುಖಂಡರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು.